ಸರಿ. ಹಾ, ಏನು? ಯಾನ್ ಪ್ರವೀಣ್. ಹಾ, ಬಲೆ ಬಲೆ ಬಲೆ. ಒಂದೊಂಜಿ ಪ್ರೋಗ್ರಾಮ್ ಇತ್ತು, ಐಕಾಲ್ ಬರ್ತೀನಿ. ಏನ ಪ್ರೋಗ್ರಾಮ್ ಬಂದೆ? ಒಂದು ಗಣಪತಿ ಫಂಕ್ಷನ್. ಗಣಪತಿ ಫಂಕ್ಷನ್ ಗೊತ್ತಾ? ಮುಲ್ತಾನೆ ಎಂಕಲ್ನ ಊರ್ದ ನೀರು ನೀರಾಗೆ ಗೊತ್ತುಂಟದೆ. ಹಾ, ನಾನು ಜವಾನ್ ಸೇರ್ ಮಾಡ್ತಾ ಪೇಪರ್. ಪ್ರೋಗ್ರಾಮ್ ಉಂಟು ದೂರ. ಪ್ರೋಗ್ರಾಮ್ ಮತ್ತೆ ದಿತ್ತಾರತ್ತೆ ಇವತ್ತು 3 ದಿನ ಅಲ್ಲ? 3 ದಿನ. ಸಂತು, ಸಂತು. ಹಾ, ಪಲ್ಲೆ. ಕ್ಯಾಶ್ ಮತ್ತಾಲಯ. ಓಕೆ, ಸಮಾಚಾರ ಮತ್ತ? ಸಮಾಚಾರ ಪನೋಡು. ಸರ. ಸಮಾಚಾರ ಕಿಂಜನ ನಿನಗೆ ಪೂರ ಒಳ್ಳೆಯದು. ಅವು ತಿರುತ್ತೊಂಜಿ ಕೊನೆಗೆ ಪರಿಸ್ಥಿತಿ ಅಡೆ ಹೋತೆ. ಇಂದೇ ಸರಿ ಗ್ಯಾಸ್. ಹಾ, ಗ್ಯಾಸ್ ಬತ್ತಲ್ಲ ಬಂಡ, ಗ್ಯಾಸ್ ಬತ್ತ ಬೋದತ್ತ ನನ್ನ ಚೆಕ್ ಕಂಡ ಈ ಚಟ್ಟಿ ಕನಪ ನಂದಿ. ಇಂಚಿತ್ತಪ್ಪ ಪೂರ ಬೇರೆ ಜೀವನ. ದಾದ ಮಲ್ಪುನು ದಾಯಿಜ್ಜಿ ಅಡ್ಗೆ ಮಲ್ಪಾರೆ ಅಂಚ ಕುಡ್ಲೆ ಕುಡ್ಲೆ ಚಾ ಮತ್ತ. ಆ ಜನ ಕೆಬಿಗೇನೆ ಜನ. ಕೆಬಿಗೆನ ಕಮ್ಮಿ ಅಂತ ಆಗಿ ಕಮ್ಮಿ ಇದೆ. ಇಂದೆ ಒಂಜಿ 550 ಬರೆ ಅಲ್ಲಿ. ಕಮ್ಮಿ ಆಡಿದಾನೆ ಒಂತೆ ಸೇರ್ಸದ್ ಕೊಡ್ತು. ಕೊರ್ತೊಲಿ, ಈ ಸರ್ತಿ ತುಲೆ ದಾಲ ಇಜ್ಜಿ, ಪ್ರಾಫಿಟ್ ದಾಲ ಇಜ್ಜಿ. ತೂಲೆ adjust. ಜೋಗುಡು 10 ಪೈಸೆ ದುಡ್ಡಿಜ್ಜಿ, ದಾದ ಮಲ್ಪಿನಿ? ಬರಡೆ. ಆ ವಾ, 20 20 ಎಲ್ಲ ಬರ್ಕಾಡಿ ಈಗ.